ಈ ಒಂಜಿ ವಿಡಿಯೋ ಮಸ್ತ್ ವೈರಲ್ ಆದಿತ್ತುಂಡು ಅರುಣಾಚಲ್ ಪ್ರದೇಶದನೇ ವಿಡಿಯೋ ಐನಿತ ರೀಕ್ರಿಯೇಟ್ ಮಲ್ತಂದಲ್ಲ. ಯಾನ್ ಎಕಡೆ ಪಾಂಡಿ ಲೆಕ್ಕನೆ ಅರುಣಾಚಲ್ ಪ್ರದೇಶದ ಒಂಜಿ ಕಾಲಡು ಸೂರ್ಯ ಬುಕ್ಕ ಚಂದ್ರ ದೇವರೇನೆ ಅక్కడ ಆರಾಧನೆ ಮಲ್ತಂದಿತ್ತೇವೆ. ಐಟ್ ಡೋನಿ ಪೋಲೋ ಅಂಡ ಡೋನಿ ಪಂಡ ಸೂರ್ಯ ದೇವರು, ಪೋಲೋ ಪಂಡ ಚಂದ್ರ ದೇವರು ಅಕಲ್ನ ದೇವಸ್ಥಾನ ಐನು ನಮ್ಲೋ ಪಂತಲ್ಲಿ ಎತ್ತೊಂದಿತ್ತೇವೆ. ಇತ್ತದ ಕಾಲಡ್ ಮಸ್ತ್ ಜನ ಕ್ರಿಶ್ಚಿಯಾನಿಟಿಗೆ ಪೋಯಿನಡ್ದು ನೆತ್ತ ಒಂಜಿ ಪ್ರಾಮಿನೆನ್ಸ್ ಕಮ್ಮಿ ಆಗ್ತದೆ. ಇಂದು ದುಂಬುದ ಮುಲ್ಪ ಈ ಒಂಜಿ ಗ್ರಾಮಡ್ ಖಾಲಿ 4 ಫ್ಯಾಮಿಲಿ ದಾಖಲು ಈ ಒಂಜಿಂದೇನು ಫಾಲೋ ಮಲ್ತಂದುಲ್ಲೇರು ಡೋನಿ ಪೋಲೋ ರಿಲಿಜನ್. ನೆತ್ತ ಉಲ್ಲ ಎಂಚಿನ ಒಂದು ಬಲೆ ತೂಕ ಸಂದು ನಿಖಲ್ ತೂ ಒಂದಿಪ್ಪುನು ಆ ಡೋನಿ ಪೋಲೋ ದೇವಸ್ಥಾನ ಮುಲ್ಪ ಸೂರ್ಯ ಬುಕ್ಕ ಚಂದ್ರೆ ರಡ್ಡೇನೆ ಒಕ್ಕಲು ಪೂಜೆ ಮಲ್ಪುನು ಕೆಲ ಒಂಜಿ ಪೊರ್ಲುದ ತಗಿನ್ ಭಾಷೆದ ಪದ್ಯ ಕೆನ್ಗಬಲೆ ಇತ್ತೆ ಅರುಣಾಚಲದ ಗ್ರಾಮ ಡಿಪ್ಪುನಂಚಿನ ಒಂಜಿ ಶಾಲೆ ಎಂಚೋಂಡು ಪಂದು ತೂಕಬಲೆ. क्लोज है हो गया ना, करो क्लिक करो स्टार्टिंग स्टार्ट है. ಅರುಣಾಚಲ್ ಪ್ರದೇಶದ ಸ್ಕೂಲ್ಸ್ ಮತ್ತು ಎಂಚೆಪ್ಪುಂಡು ಪಂಡ ನಿಖಿಲ್ತು ಉಂಡ ಎಂಚೆಪ್ಪುಂಡು ಒಂದು ಪರ ಸ್ಕೂಲು ಮಸ್ತ್ ಪರತ್ತು ಮುಲ್ಪೈತೆ ಶಾಲೆ ನಡ್ತೊಂದಿಜ್ಜಿ ಆಂಡಲ ಶಾಲೆಲಿ ಮಾತ್ರ ಮ್ಯಾಕ್ಸಿಮಮ್ ಇಂಚನೆ ಇಪ್ಪುಂಡು ಹಳ್ಳಿ ಡಿಪ್ಪುನ ಹಚ್ಚಿನ ಸಿಟಿ ಡಿಪ್ಪುನ ಒಂಚೂರು ಬೇತೆ ಬಟ್ ಮಾತ್ರ ಮಿತ್ತು ಮಾತ್ರ ಟಿನ್ ಪಡೆದಿಪ್ಪರು ಇಂದು ಅರುಣಾಚಲದ ಸ್ಕೂಲು. ಶಾಲೆದ ಉಲಾಯಿ ಎಂಚೊಂಡು ಪಂದು ತೂಲೆ ಬೆಂಚ್ ಅವಡು ಮಾತ ಇತ್ತೆಲ ಅರುಣಾಚಲದ ಕುಗ್ರಾಮಲಡ್ ವಾಕಿ ಟಾಕಿನ್ ಗಲಸ್ ಬೆರ್ತುಲೆ ಫೋನ್ ಮಲ್ಪೆರೆಗ್ ಈ ಒಂಜಿ ವಿಡಿಯೋ ಮಸ್ತ್ ವೈರಲ್ ಆದಿತ್ತುಂಡು ಅರುಣಾಚಲ್ ಪ್ರದೇಶದನೇ ವಿಡಿಯೋ ಐನಿತ ರೀಕ್ರಿಯೇಟ್ ಮಲ್ತಂದಲ್ಲ.